ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟಿ ಪ್ಲೇ ಅಪ್ಲ ತಿಳಿದು ಗೈಸ್. ಅಂಚನೆ ಸುಮಾರು ದಿನ ಕಾರ್ಯ ನಡುದಕ್ಕೆ ನಮ್ಮೊಟ್ಟಿಗೆ ವಯಸ್ಸಾಕ್ ಬರ್ತದೆ. ಬಲ ಬೇಕವಲ್ಲ ಬೇಕಲ್ಲ ವಯಸ್ಸಾಕ ಅವಳುಳ್ಳೆ. ಅಂಚೆ ನಮ್ಮ ದೂರ ಹೋಗ್ಬಿಡ ಪಂಡ ನಮ್ಮ ಗೋಳಿದರ್ಕ ಸೈಡ್ಗೆ ಹೋಗ್ಬಿಡೆ ಮೀನು ಪತ್ತಿರ ಹೋಗ್ಬಿಡೆ. ಒಂದು ಎಪಿಸೋಡ್ ಏತನೆ ಪಂಡ ಒರ್ಮುನೆ ಎಪಿಸೋಡ್ ಗೈಸ್. ಅಂಚೆ ನಮ್ಮೊಟ್ಟಿಗೆ ವಯಸ್ಸಾಕುಳ್ಳೆ ಸುಮಾರು ದಿನ ಕಾರ್ಯ ನಡುದಕ್ಕೆ ವಯಸ್ಸಾಕ್ ಬರ್ತದೆ. ಮುಳುಳ್ಳೆ ಸುಮಾರು ದಿನ ಕಾರ್ಯ ನಡೆದಕ್ಕೆ ವಯಸ್ಸಾಗಿ ಬರ್ತದೆ, ನಮ್ಮ ಡಾನ್ ಬರ್ತದೆ. ಅಂಚೆ ನಮ್ಮ ದೂರ ಹೋಗ್ಬಿಡೆ ಪಂಡ ಕಡೆ ಪಂಡ ಗೋಳಿದರ್ಕ ಹೋಗ್ಬಿಡೆ. ಚೂರು ಪ್ಲಾನ್ ಚೇಂಜ್ ಬಂತ ನಮ್ಮ ಇಜ್ಜನ ನಮ್ಮ ಆಣೆಕಟ್ಟದಾಡೆ ಬೋರಿತ್ತನೆ. ಅಂಚೆ ನಮ್ಮ ಇನಿ ಓಡ ಓಪನೆ ಪಂಡ ಗೋಳಿದರ್ಕ, ಗೋಳಿದರ್ಕ ಚೂರು ಬೇಲೆ ಉಂಡ ಜೋಡು ಇಜ್ಜನ ಇಂಚ ಬಾರ್ ಪೂಜೆ. ಅಂಚನೆ ನಮ್ಮ ಗೋಳಿದರ್ಕ ಬೋದು ತೂಕ guys. One hour later. Hello guys, ವಯಸ್ಸಾಗ ಪಿರೋಡುಳ್ಳ ಯಾನೆ ಎದುರುಳ್ಳ ಗೈಸ್. ನಮಗೆ ತೋಟದ ಬರಿಕೆ ಎತ್ತದ ಒಂಜಿ ಅಡ್ಡಿಪೊಲಿ ತೋಟ ನರ್ತೋಂದು ಪೋಂದುಲ್ಲ. ಸೋಗೆ ಕಂಗ್ ಪೂರ ಉಂಡು ಮುಲು. ಅಡ್ಡಿಪೊಲಿ ಒಂಜಿ ಫೀಲ್, ಅಡ್ಡ ತಂಪುಲು ಉಂಡು, ಅಡ್ಡ ಗಾಳಿಲ ಬತ್ತುಂಡು, ಚೂರು ಚೂರು ದೊಂಬುಲು ಉಂಡು. ಅಂಚನೆ ವಯಸ್ಸಾಕ ಮುಳುಳ್ಳೆ ಸುಮಾರು ದಿನ ಉಂಡು ಬರನ್ನ ವಿಡಿಯೋ. ಬತ್ತೆ ಗೈಸ್. ಸುಮಾರು ಸಮಯ ಉಂಡು. I come back ಬತ್ತೆ. ಇನಿ ದಿನೋವಿಯ ಗುರು ಗುರುವಾರನೇ, ಇನ್ನು ಗುರುವಾರನ, ಇನ್ನು ಗುರುವಾರ ಆತ. ಹಲೋ ಗೈಸ್, ಅಂಚೆ ನಮ್ಮ ತೋಡುಗೆ ಎತ್ತದ. ತೋಡು ನೀರು ಪೂರ ಕಡಿಮೆ ಆತಂಡೆ, ಒಂತೆ ನೀರು ಇಲ್ಲ. ದುಂಬುದಂಚೆ ನೀರು ದಾಲಜ್ಜಿ, ಕಲ್ಲು ಮಾತ ಉಂಡು ಭಯಂಕರ ಅದು. ಅಂಚನೆ ವಯಸ್ಸಾಗ ಮುಳು ಗಾಲ ಕಟ್ಟುವೆ ಹೋಂಡಿಯಾ ಇಂದೇ ಮೂಲಿದಿಟ್ಟು ಗಾಳದ ತುಂಡ, ಈ ಟೈಪ್ ಗಾಳದ ತುಂಡು ದಾಯ ಪಂಡ ಮನೆಟ್ ಓಳು ಉಂಡು ತುಲೆ. ಈ ಓಳು ಇತ್ತಂಡ ನಮ್ಮ ಸಂಗಿಸ್ ಕಟ್ಟಿಯರ ಈಸಿ ಆಪುಂಡು ತುಲೆ, ಕ್ಲಿಯರ್ ತುಲೆ, ಈಸಿ ಆಪುಂಡು. ಒಂದು ಮಲ್ಲ ಗಾಲ, ಮಲ್ಲ ಮೀನಿಗೆ ಇತ್ತಿನ ಗಾಲ. ನಾನೊಂದು ಎಲ್ಲಿಯ ಗಾಲ ಉಂಡು ತುಲೆ, ಸಾಧಾರಣ ಎಲ್ಲಿಯ ಗಾಲ. ಯಾ ಪಣ್ಣ ಈ ಟೈಪ್ ಗಾಲದ ತೊಂಡ ಕಟ್ಟಿಯರ ಕಷ್ಟ ಆಪುಂಡು ತುಲೆ. ತುಲೆ ಎಲ್ಲ ಈ ಟೈಪ್ ದಾಂಡ ತುಲೆ, ಒಂದು ಫ್ಲಾಟ್ ತುಲೆ, ಕ್ಲಿಯರ್ ತುಲೆ. ಐದು ತುಕ್ಕ ಪರ್ಪಂಜು ಗಾಲ ತುಪ್ಪೆ ತುಲೆ. ಒಂದು ಓಳು ಇತ್ತಿನ ಗಾಲ, ಕ್ಲಿಯರ್ ತುಲೆ. ಇಂದೆ ಒಂದು ಓಳು ಇತ್ತಿನ ಗಾಲ, ಪರ್ಪಂಜಿ ಎಲ್ಲಿಯ ಗಾಲ, ಎಲ್ಲಿ ತರ್ಕುಲು ಅಂತ ಇತ್ತಿನ ತುಲೆ ತುರಿಯೊಂದುಲ್ಲ ವೇಸ್ಟ್. ಒಂದು ಎಲ್ಲಿಯ ಗಾಲ, ಫಸ್ಟ್ ಗಾಲ ಈ ಗಾಲ ಬಾವಣ್ಣೆ. ಸುಮಾರು ಗಾಲ ಉಂಟು. ಏತ್ ರೂಪಾಯಿ ಈ ಗಾಲಗೆ? ಇತ್ತ ಕಟ್ಟುನ ಗಾಲ 2.5 ರೂಪಾಯಿ. ಜಸ್ಟ್ ಕಟ್ಟಾನ್. ಒಂದು ಕಟ್ಟ ಉಂಟು, ಈಗ ಕಟ್ಟ ಅನ್ಬೋದು. ಜೋಡು ಬರೋಣ ಬ್ರೋ. ಆ ಜೋಡು ಬಾಡೋಣ ಯಾಲ ಬರ್ಪದಿರ್ತು. ಕೋಳು ಬೋಡು, ಕೋಳು ಅವಳ ಬಾ. ಈ ಜಾಗೆ ಬಿಡುದು ಮಿತ್ತು ಪೋಯಿ ಗೈಸ್. ಅಡ್ಡಿಪೊಲಿ ಜಾಲಿ ಒಯ್ಬ ಆವುದುಂಡು. ಚೂರು ಚೂರು ಗಾಳಿಲ ಬತ್ತದುಂಡು, ಚೂರು ಚೂರು ನೀರ್ಲ ಬತ್ತದುಂಡು. ಮಿತ್ತು ಪೋಯಿ ಕೊಸಿ ಆಪುಂಡು. ಮೂಲು ಮೀನು, ಮೂಲು ಮೀನುಳ ನರ್ತೋಂದು ಪೋಯಿ ಗೈಸ್. ವಯಸ್ಸಾಗ ಎದುರು ಪೋಂದುಲ್ಲೆ. ಅಡ್ಡ ವೈಬ್ ಉಂಡು, ಅಡ್ಡ ಗಾಳಿ, ಭಯಂಕರ ಗಾಳಿ ಅದೇನಿ. ಹಾ ಎಂಕಲ ಸ್ವಲ್ಪ ಸೌಂಡ್ ದಾದ ಗಾಳಿ ಮರ, ಭಯಂಕರ ಗಾಳಿ ಮುಳುದಲ್ಲ. ಒಂದು ಸೋಕುಂಡು. ಅಡ್ಡ ದುಂಬು ಪಿಲಿ ಇತ್ತಿರ ಫೋಟೋ ಪುಗಣ ಸೋಕೋರುಯ. ಅಲೋ is ಬೆದಿರುದೊಲೆ ಎಂಚ ಉಂಡು ಅಡ್ಡ ಪ್ಲೇಸ್ ಗೈಸ್. ಒಂಜಿ ಕ್ಯಾಮರಾ ಸಾರೋಡು, ಸೂಪರ್ ಪ್ಲೇಸ್ ತುಲೆ ನಿಕ್ಕುಡುದುಲೆ. ನಮ್ಮವರ ಬತ್ತಿತ್ತ ಅವು ಸಮಯ ಅಂಡ್ ಒಂಜಿ ವರ್ಷ ಒಂದು ಬತ್ತಂಡೆ ಮುಳೆ ಬತ್ತದು. ಇದು ಗ್ಲಾಸ್. ಓ ಎಡ್ಡೆ, ಅವು ಚೂರು ಗಟ್ಟಿ ಬಿಡಿ. ಗ್ಲಾಸ್ ಮನ್ಪು ರೈಟ್ ಗೊತ್ತು ಜನ. ನಾ ಜೋಡು ಗಾಡಿ ಉಂಟು ಇವು ಜೋಡು ಗಾಡಿ ಗಾಯ್ಸ್. ಎಂಜಾಯ್ ಮಂಡ್ಯ. ಹಲೋ ಗೈಸ್, ಮುಳೊಂಜಿ ಮೋರಿ ಉಂಡು. ಈ ಮೋರಿದ ಇಟ್ಟು ಸುಮಾರು ಒಂಜಿ ವರ್ಷ ದುಂಬು ನಮ್ಮರ ಪೋತ ನಾನವರ ಪೋಯ್ ಅದ. ಎಂಚಿನ ಜಾಲಿ. ಮೂಳೆ ಮೀನುಳಗೆ ಗಮ್ಮತ್ತುಂಡು ಮೀನು. ಅವು ನಿಕ್ಕೇ ತೋಜುನೆ ಬೀಳ ತಾರೆ ಪೂರ. ಹಾ ಸಣ್ಣ ಎಂಕ್ ತಾನೆ ಮೀನು ಹೋಜು. ಎಂಕ್ ಮುರಾನೆ ಹೊರ ತೋಜುದಿನಿ. ಈ ತೂಪಾಯಿನ ಮಿತ್ತು ನಡುಟ್ಟು ಪೆರ್ಮಂಗಲ ಆಯ್ತ ಬಂಡದ ಅವಳು ಹೊರ ತೋಜುದಿನಿ ಮೀನು ಐದು ತೋಜು. ಹಲೋ ಗೈಸ್, ಅಂಚನೆ ವಯಸ್ಸಾಗ್ಲ ಪೋದು ಮೀನು ಪತ್ಯ, ಮೀನು ತಿಕ್ಕಿಜಿ, ದಾಲ ತಿಕ್ಕಿಜಿ. ಆಡಂಜಿ ಅಡ್ಡಿ ಪೊರ್ಲು ಒಯ್ಪು ತಿಕ್ಕಿಂಡು. ಅಂಚನೆ ಈ ಕುಟ್ಟಿಯೈನ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಟೈಮ್ ಟೈಮ್ ಮನ್ಪುಲೆ. ಅಡುಂಟ ಪೂರೆಗ್ಲ ಒಂದೊಲ್ಲ ಫಿಶಿಂಗ್ ವಿಡಿಯೋ ಪೊಕ್ಕಡ ತೋಡು ಪೋಯಿನ ಅಂಚನೆ ಆತಿಂಡು ಆತೆ. ಅಡುಂಟ ಪೂರೆಗ್ಲ ಬಾಯ್ ಬಾಯ್.